ನಮಸ್ಕಾರ, count and cook ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ. ಇನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ ಕುಕ್ಕುದ ಮೆಣಸಿನ್ಕಾಯಿ ನೇಡ್ದೊಂಬು ನಮ್ಮ ಪರಂಗಿ ಪಿಲಕಾಯ್ದ ಮೆಣಸಿನ್ಕಾಯಿ ಮಲ್ತದಿತ್ತ. ಆ ಅಟ್ಟಿಲಗ್ಲ ಈ ಅಟ್ಟಿಲಗ್ಲ ದಾದಾ ಮಾತ ವ್ಯತ್ಯಾಸ ಪಂಡದ ಇನಿ ನಮ್ಮ ಕಲ್ತೊಂಗ. ಐಡ್ಲ ದುಂಬು ನೆಕ್ ಬೋಡುಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿಳಿಯೊಂಗ. ನಮ ಇನಿ ಲೆಕ್ಕ ಮಲ್ತದ ಆಯಿನ ಕುಕ್ಕು ದೆತೊಂದ. ನಿಕ್ಲೆನ ಕುಕ್ಕು ಪುಲಿ ಇತ್ತನ ಪುಲಿ ಪಾಡ್ನ ಅಗತ್ಯ ಇಜ್ಜಿ, ಪುಲಿ ಇಜ್ಜಾಣ ಅಂತ ಪುಲಿ ಪಾಡೋಡಾಪುಂಡು. ನಮ ಇನಿ ಪುಲಿ ಪಾಡೊಂದಿಜ್ಜ. ರಡ್ಡು ಮಲ್ಲ ಚಮಚೆಡು 10 ನಾತ್ ಬೆಲ್ಲ, ನಿಕ್ಲೆನ ಕುಕ್ಕುದ ಚೀಪೆದ ಪ್ರಕಾರ ಹೆಚ್ಚು ಕಡಿಮೆ ಮಲ್ಪಡಾಪುಂಡು. ರಡ್ಡು ಮಲ್ಲ ಚಮಚೆಡು 10 ನಾತ್ ಕಡಲೆಬೇಳೆ, ಅಂಚನೆ ಒಂಜರೆ ಮಲ್ಲ ಚಮಚೆಡು 10 ನಾತ್ ಉರ್ದಬೇಳೆ, ಒಂಜಿ ಇಲ್ಲಿ ಚಮಚೆದಾತ್ ಮೆತ್ತೆ, ರಡ್ಡು ಮಲ್ಲ ಚಮಚೆಡು 10 ನಾತ್ ಎಡ್ಮೆ, ಆಜೆಡ್ದು ಎನ್ಮ ಬ್ಯಾಡಗಿ ಮುಂಚಿ, ರಡ್ಡು ಮಲ್ಲ ಚಮಚೆಡು 10 ನಾತ್ ಬೇಸೊಪ್ಪು, ಒಂಜಿ ಇಲ್ಲಿ ಚಮಚೆದಾತ್ ಸಾಸೇಮಿ, ಚಿಮ್ಟಿದಾತ ಹಿಂಗ, ಉಪ್ಪು ರುಚಿಕ್ ತಕ್ಕ. ಒಗ್ಗರಣೆ ಮಲ್ಪೆರೆ ಅಂಚನೆ ಮಸಾಲೆನ್ ಪೊತ್ಪೆರೆ ರಡ್ಡೆಡ್ದು ಮೂಜಿ ಮಲ್ಲ ಚಮಚೆಡು 10 ನಾತ್ ತಾರಾಯ್ದ ಎಣ್ಣೆ. ಸುರ್ಕಾದ ಕುಕ್ಕನು ಬೇಯ್ಪಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ದೆತ್ತೊನ್ಲೆ. ಇತ್ತೆ ಬೋಡುಪ್ಪುನಾತ್ ನೀರು ಮೈಪ್ಲೆ. ಇತ್ತೆ ಆ ನೀರಿಗೆ ಒಂಜೊಂಜಿ ಕುಕ್ಕುದಿ ಒಂಪೊಲೆ. ಇತ್ತೆ ಬೆಲ್ಲ ಪಾಡ್ಲೆ, ಅಂಚನೆ ಒಂತೆ ಉಬ್ಬಿರ್ಕ್ಲೆ. ಇತ್ತೆ ಮುಚ್ಚಲ ಪಾಡ್ದು ಹದ ತೂಟು ಬೇಯ್ಪಲೆ. ಇತ್ತೆ ಮಸಾಲೆ ಮನ್ಪುಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ದೆತ್ತೊನ್ಲೆ. ಇತ್ತೆ ಬಣಲೆಗೊಂತೆ ಬೆಚ್ಚ ಮುಟ್ಟನಗ ತಾರದೆಣ್ಣೆ ಪಾಡ್ಲೆ. ಇತ್ತೆ ಎಣ್ಣೆ ಕಾಯಂದು ಬನ್ನಗ ಬ್ಯಾಡಗಿ ಮುಂಚಿ ಪಾಡ್ಲೆ. ಇತ್ತೆ ಕಡಲೆ ಬೇಳೆ ಪಾಡ್ದು ಲಾಯ್ಕ್ ಪೊತ್ಪುಲೆ. ಇತ್ತೆ ಉರ್ದ ಬೇಳೆ ಪಾಡ್ದು ಪೊತ್ಪುಲೆ. ಇತ್ತೆ ಮೆತ್ತೆ ಪಾಡ್ದು ಪೊತ್ಪುಲೆ. ಇತ್ತೆ ಎಡ್ಮೆ ಪಾಡ್ಲೆ. ಕಡೆಕ್ಕಾದ ಬೇಸೊಪ್ಪು ಪಾಡ್ಲೆ. ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋನೆಡ ಲಾಯ್ಕ್ ಘಮ ಘಮ ಬನ್ನಗ ಬಣಲಿನ ಜಾವಲೆ ಅಂಚನೆ ಅಂತ ಚಪ್ಪೆರ ಬಿಡ್ಲೆ. ಇತ್ತೆ ಸುಮಾರು 2 ನಿಮಿಷ ಆಯ್ ಬಕ್ಕ ಮಸಾಲೆ ಮಾತ ಚಪ್ಪೆ ಆಯ್ ಬಕ್ಕ ಕಡೆಗ. ಇತ್ತೆ ಚಪ್ಪೆ ಆಯ್ನವೇನು ಒಂಜಿ ಬ್ಲೆಂಡರ್ ಜಾರಕ್ಕೆ ಪಾಡ್ಲೆ. ಇತ್ತೆ ಮಿಕ್ಸಿ ಚಾಲ್ ಮಲ್ತದು ಈ ನಮನೆ ಕಡಲೆ. ಇತ್ತೆ ಕಡವೆರೆ ಬೋಡುಪನಾತೆ ನೀರು ಮೈತದ ಕುಡಾರ ಮಿಕ್ಸಿ ಚಾಲ್ ಮಲ್ತದು ಏ ನಮನೆ ಸಣ್ಣ ಕಡಲೆ. ಇತ್ತೆ ಕಡೆ ದೀತಿನವೇನ ಬೇಯ್ಪ ದೀತಿ ನಂಚಿತ್ತಿನ ಕುಕ್ಕದ ಮಿತ್ತ ಪಾಡ್ಲೆ. ಇತ್ತೆ ನಿಕ್ಕಲು ಓ ಜಾರಡು ಮಸಾಲೆ ಕಡೆದಾರ ಅವೇ ಜಾರಡು ನೀರು ತುರತ್ ಪಾಡ್ಲೆ. ಇತ್ತೆ ಪೂರವೆನ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಮುಚ್ಚಲ ಪಾಡ್ಗ ಅಂಚನೆ ಒಂಜಿ ಒಗ್ಗರಣೆಲ ಮಲ್ಪಗ. ಒಗ್ಗರಣೆಗೆ ಒಂತೆ ತಾರದೆಣ್ಣೆ ಪಾಡ್ಲೆ. ಇತ್ತೆ ಎಣ್ಣೆ ಕಾಯಂದು ಬನ್ನಗ it ಸಾಸೆ ಮೀನು ಪಡಪ್ಲೆ. ಇತ್ತೆ ಸಾಸೆಮಿ ಪಟ ಪಟ ಆವನಗ ಹಿಂಗೆ ಪಾಡ್ಲೆ. ಅಂಚನೆ ಬೇಸು ಪಾಡ್ಲೆ. ಇತ್ತೆ ಕುಕ್ಕುದಂಚಿ ಗಮನ ಪಾಡಗ ಮುಚ್ಚಲದಿತ್ತು ತೂವನಗ ಮಸಾಲೆ ಕುಕ್ಕು ಲಾಯ್ಕ್ ಹೋಯ್ತಂದುಂಡು. ಇತ್ತೆ ಒಗ್ಗರಣೆ ಮಾಯ್ತದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಈ ಪೊರ್ತುಡು ನಿಕ್ಕಲು ರುಚಿ ತೂದು ಉಪ್ಪು ಬೋಡುತ್ತಿನಲ್ಲ ಅಂತ ಉಪ್ಪುಲಾ ಬಿರ್ಕೊಲಿ. ಇತ್ತೆ ಮೆಣಸಿನ್ಕಾಯಿ ನಮನೆ ಕೊದ್ದಿ ಒಂದು ಬನ್ನಗ ಸ್ಟವ್ ಬಂದ್ ಮಲ್ಪೊಲಿ. ಹೇ, ಕುಕ್ಕುದ ಮೆಣಸಿನಕಾಯಿ ತಯಾರಾತಂಡು. ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ. ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತಂಡ್ ಪಂಡದು. ಇಂಚಿನ ಕೊಡಲ ಆತ ರೆಸಿಪಿ ಲೆಗ್ಗಾದ್ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪನಗ ಬರಿಟಿ ಇತ್ತಿನ ಅಂಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತರೆ ಮರೆಪಡೆ. ಅಪಗ ಏಪಲ ಪಸತೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕುಂಡು. ನಿಕ್ಲೆ ಇಷ್ಟ ಆಯ್ನಲ್ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚನೆ ದೋಸ್ತಿ ಅಡ್ಲಿಡ ಶೇರ್ ಮಲ್ಪ್ಲೆ.